ದಯಪಂಡ ಗುರ್ತದಿಕ್ಕೇರಿ ವರ್ಷ ನಮ್ಮ ಕುಟುಂಬದ ಏರೇರು ಓದೋದು ಉಳ್ಳೇರು ವರ್ಷ ಮಾತ್ರ ಗುರ್ತಾಪಿ ಅದಕ್ಕೋಸ್ಕರ ಒಂದು ದುಂಬುದಕ್ಕೂ ಮಲ್ದಿಂಗೆ ಪಂಡ ವರ್ಷದ ಒಂದು ದೈವದ ಒಂದು ಉಪ್ಪುನಾಗ ಪೂರ ಒಟ್ಟಾದ ಪರಿಚಯ ಆಗೋದು ನಮ್ಮ ಉಸ್ತುವಾರಿ ಸಚಿವ ಪಲ್ಲೆ ಪುಣ್ಯಮನವದ ಪಲ್ಲೆ ವಿವರಣೆ ಕೊಡ್ಲಿ ಪುಂಡಿಪಣ್ಣವು ಪಲ್ಲೆ ಆಯ್ತಾ ವಿವರಣೆ ಪಂಜುಲಿ ಐದು ಬೈಯದ ಪಣಿಯಾರ ಕೊಪ್ಪಿನಿ ಕೂಡ ಬಳಸದಿತ್ತು ಅಂಚೆನೆ ಹೊಟ್ಟೆಗೆ ಕೋರಿದ ಒಂದು ಬಳಸದಿತ್ತು ಅಂಚೆನೆ ಹೋಮ ಪೂರ ಮಾಡ್ತದೆ ಆಂಡೈತೆ ಆಯ್ತಾ ಹೋಮ ಕೊಪ್ಪಿನ ಹೋಮ ಮಾಡ್ತದೆ ಅಂಚೆನೆ ಅವು ಒಂಟಿ ಬಂಜುರ್ಲಿ ಐತಲ್ಲ ಪಣಿಯಾರ ಕೊಪ್ಪಿನ ಬಳಸದಾಂಡು ಐತಲ್ಲ ಬೈಯದ ಸತ್ಯದೇವತೆಗಳು ಪಣಿಯಾರ ಕೊಡ್ದಾಂಡು ಐತಲ್ಲ ಜಾಗದ ಊರ ಅಧಿಕಾರ ಉಪ್ಪುನ ಪಂಜುರ್ಲಿ ದೈವ ಜಾಗದ ಪಂಜುರ್ಲಿಂದ ಅಂತೀವಿ ಐಕಲ ಬಯ್ಯದ ಸೇವೆ ತಂಬಿಲದ ಸೇವೆ ಮುಗಿಲಿ ಆಯ್ತಾ ಆಂಡು ಮಾತ 50 ಕಿಲೋ ಕೋರಿ ಕೋರಿ ಆತಂಡು ಕೋರಿ ಸುಕ್ಕ ಅವಲಿಟ ಪದ್ನಾಜಿ ಇರದಿ ಬಲಸೆರೆ ಉಂಡು ಒಂದು ಕೋರಿ ಎಂಚಿನಕ್ಕೆ ಇತ್ತೆ ನೆತ್ತದಾದ ಅಂತಾರೆ ಪಲ್ಯದ ಕೂಡ ಸೈತಿನಕ್ಕೆ ಬಲಸೆರೆ ಬಲಸು ಪದ್ನಾಜಿ Hey guys, namaste, ಮಾತೆಂಚೆಲ್ಲರೂ ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ನಿಕ್ಲೆಗಾನು ಪಿಂಕ್ ತೋಜುನ ಎಸ್ ಬೇಬಿ ಪಿಂಕ್ ಕಲರ್ ಏನು ನಾ ಫೇವ್ರೆಟ್ ಕಲರ್ಲ ಅಂಚೆನೆ ಈ ಸಾರಿ ಒಂಜಿದೆ ಒಂದು ಕಮ್ಮಿ ಇಲ್ಲ ಒಂಜಿ ವರ್ಷ ದುಪ್ಪು ದೆಪ್ಪುನು ಉಲಾಯ್ಡ್ ದೀಪಿನಿ ಅಂಚ ಸುಮಾರು ಸೀರೆ ಉಂಡು ನನ್ನಲ್ಲ ಒಂಜೆ ನನ್ನ ಪಿದೆ ಬರ್ಪುಡು ನಿಕ್ಲೆಗೆ ಲಾಸ್ಟ್ ಟೈಮ್ ತೂಪಾದಿತ್ತೆ ಒಂಜಿ ಮೂಜಿ ತಿಂಗಳು ದುಂಬು ಎನ್ನ ಸೀರೆದ ಕಲೆಕ್ಷನ್ ಅಂಚೆನೆ ಬ್ಲೌಸ್ ಒಂಜಿಲ ಪೊಲ್ಲಾದಿಜಿ ಓಕೆ ಪೂರ ಸೀರೆ ದೆತ್ತು ದೀಪೆ ಎಂಕ್ ಇಷ್ಟ ನನಗೆ ಕಟೀಲು ಪೋನಗಲ ಕೆಲವು ಸೀರೆ ದೆತ್ತೊಂದೆ ಅಂಚೆನೆ ಇಂಜಿ PK ಪೂಜಾರ್ ನಲ್ಪ ಪೋದು ದೆತ್ತೊಂದೇನು ಶಾಂಬೆ ಟೆಕ್ಸ್ಟೈಲ್ಸ್ ಕೆಲವು ಕಡೆ ಹಿಡ್ದು ದೆತ್ತೊಂದೇನು ಸಾರಿ ಪೂರ ಮೇಯ್ನ್ ಪಂಡ ಐದು ತುಂಬಲ ಸಾರಿ ದೆತ್ತೊಂದಿನಿ ಎಂಕಲಾನೆ ಊರು ಕೊಡ್ದಿತ್ತೇನು ಎಂಕ ಪಂಡ ಕೆಲವು ಫಿಟ್ಟಿಂಗ್ಸ್ ಸರಿ ಬೈಜಿ ಕೆಲವು ಒಂಜಿ ಕಡೆ ಡಿಸೈನ್ ಇತ್ತು ನಾವು ಕುಡೊಂಜಿ ಕಡೆ ಬರೋದಿತ್ತು ಎಂಕ ಅಂಚ ಸರಿಯ ಒಂದಿಚ್ಚನು ಅಂಚೆನು ಸರಿ ಐನ ಟೈಲರ್ ನಕ್ಲಿ ನಾಡೋನಿತ್ತೆ ಕೆಲದ ವೀಡಿಯೋಡ್ಲ ಪಂತೆಲ್ಲ ಎಂಕ್ ಏರಾಣಲ್ಲ ಒಂಜಿ ಕರೆಕ್ಟ್ ಲೇಡೀಸ್ ಟೈಲರ್ ಇತ್ತು ನಾನು ಎಂಕೊಂಜಿ ಮೆಸೇಜ್ ಪಾಡ್ಲೆ ಪಂಡದು ಅಂಚೆ ಮಸ್ತ್ ಜನ ಪಾಡ್ದಿರು ದೂರ ಉಂಡು ಎನ್ನ ಊರುಡ್ದು ದೂರ ಉಂಡು ರೀಸೆಂಟ್ಲಿ ಎಂಕ್ಲ ಒಂಜಿ ಇತ್ತೆ ಒಂಜಿ ಈತ ಗೆಟಪ್ ಆದ ಒಂಜಿ ಎಂಕ್ಲ ಒಂಜಿ ಫ್ಯಾಮಿಲಿದ ಎಂಕಲ ಕುಟುಂಬದ ಒಂಜಿ ಭೂತಗುಂಡು ಅಂಚ ಕಾಂಡೆ ನಾಗತಂಬಿಲುಂಡು ಅಂಚೆನೆ ರಾತ್ರಿಗೂ ಅಗೆಲು ಸೇವೆ ಉಂಡು ಅಂಚ ಅದು ಎಂಕಲ ಒಂಜಿ ಕುಟುಂಬದ ಫ್ಯಾಮಿಲಿ ಸಮೇತ ಎಂಕಲು ಪಿದಾಡ್ದ ಅಂಚೆ ಎಂಕ್ ಸಾರಿ ಪಾಡ್ ನಾನು ಒಂಜಿ ಸಂಪ್ರದಾಯತೆ ನಿಕ್ಲೆ ಮಾತ್ರೆಗಳು ಗೊತ್ತುನ್ನದ ಅಂಚೆ ನಾನು ಸಾರಿ ಪಾಡ್ದೇನೆ ಅಂಚ ಈ ಸಾರಿದ ಒಂಜಿ ಬ್ಲೌಸ್ ಪೊಲ್ಲಾಯಿನ ಓಲುಂದು ಪನ್ನಗ ಎನ್ನನೆ ಒಂಜಿ ಎಲ್ಯಪ್ಪನಗದ ಚೈಲ್ಡ್ಹುಡ್ ಫ್ರೆಂಡ್ ಎನ್ನನೆ ಅಪ್ಪೆಲ್ಲದ ಊರ್ದಾಲು ಇತ್ಯಾಕಲು ಮುಲ್ಪ ಊರ ಸ್ಟೋರ್ದಲ್ಲಿ ಪೋಲ್ಲೇರು ಸೊ ಅಳ್ಳ್ಯಾನು ಪೊಲ್ಲೆ ಅವಳ ಪಾಪ ಲಾಸ್ಟ್ ಮಿನಿಟ್ ಬಾಕಿ ದಕ್ಕು ಮಿನ ಟೈಲರ್ ನಪ್ಪ ಇಜ್ಜಿ ಎಂಕ್ಲಿಗೆ ಆಪುಜಿ ಮೂಜಿ ದಿನ ಪಂತುವೆರು ಆಣ ಮೋಲು ಫ್ರೆಂಡ್ ಆಯ್ನೆಟೋಸ್ಕರ ಪಾಪ ಈ ಅತ ಲಾಸ್ಟ್ ಮಿನಿಟ್ ಕಂತ ಆಣಲ ಮಲ್ಲೆಜಿ ಈ ಪನ್ನ ಪಾತ್ರೆಗೆ ಮಂತ್ ಕೊಪ್ಪೆ ಅಂದು ಪಂಡಲು ಪರ್ಫೆಕ್ಟ್ ಆದ ಉಂಡು ಕರೆಕ್ಟ್ ಆತನು ಎಂಗೆ ಪೋಡಿಗೆ ಒಂದಿತ್ತು ದಯಪಂಡ ಕೋಡೆ ಶನಿವಾರದ ಕತ್ತಲೆದ ಪುಡ್ತದೆ ಎತ್ತನಿ ನನ್ನ ಕರೆಕ್ಷನ್ ಇತ್ತು ಎಂಚ ಕರೆಕ್ಷನ್ ಅನ್ಕೊಂಡು ನಾನು ಪರ್ಫೆಕ್ಟ್ ಪೊಲ್ಲುದಲ್ಲಿ ತುಲಿ ಭಾರಿ ಶೋಕು ಡಿಸೈನ್ ಇಜಿನಾಡ ನಿಕ್ಕಲು ಹೆಚ್ಚಿನಕ್ಲು ಪೊನ್ನೊಂದಿತ್ತಾರೆ ಒಂದು ಸ್ಟೈಲ್ ಪೊಲ್ಲಾಲಿ ಎಂದು ಪೊನ್ನೊಂದಿತ್ತಾರೆ ಸ್ಟೈಲ್ ಪೊಲ್ಲಾರೆ ಎಂಕ್ಲ ಆಸೆ ಉಂಡು ಒಂಜೊಂಜಿ ಡಿಫ್ರೆಂಟ್ ಟೈಪ್ದ ಕುಡೊಂಜಿನ ಸಾರಿ ಕೊರ್ದು ಬೈದೆ ಇಂಚೆನೆ ಉಪ್ಪಡ ಪಂಡೆ ಡಿಸೈನ್ ಬುರ್ಚಿ ಕುಡೊಂಜಿ ಬೇತೆ ಡಿಸೈನ್ ಮನ್ಪುಗ ಪಂಡಲು ಅಂಚ ಸಾರಿ ಪನ್ನಿಬಕ ಎಡ್ಡೆ ಸಾರಿ ಪನ್ನಿಬಕ ಒಂಜೊಂಜಿ ಡಿಫ್ರೆಂಟ್ ಸ್ಟೈಲ್ದ ಎಡ್ಡೆ ಹಾಪುಂಡು ಅಂಚ ಭಾರಿ ಶೋಕ್ ಆತನು ಫಿಟ್ಟಿಂಗ್ಲ ಇಜಿನಾಡ ಎಂಕ್ ಹೊರ ಬ್ಲೌಸ್ ದುಂಬು ಪುರ ಕೊರ್ತಿನ ಬ್ಲೌಸ್ ಒಂಜ ಕೋಪೆ ಜಾರುನು ಒಂಜ ಪಿರೌಡ್ ಫಿಟ್ಟಿಂಗ್ಸ್ ಉಪ್ಪುಜಿ ಒಂಜ ಡಿಸೈನ್ ಒಂಜಿ ಕಡೆ ಟೆನ್ನು ಬೆರಿ ಒಂಜಿ ಅಂಚೆ ಪುರ ಇತ್ತನು ಒಂದು ಪರ್ಫೆಕ್ಟ್ ಆದ ಎಂಕ್ ಮಸ್ತ್ ಇಷ್ಟ ಎಂಕ್ ಭಾರಿ ಶೋಕ್ ಆತನು ಅಂಚ ಬೊಕ ಈ ಕಲರ್ಲ ಮಸ್ತ್ ಇಷ್ಟ ಎಂಕ್ ಅಂಚ ನನವಂತೆ ಆಯ್ನಾತ ಸಾರಿಯೇ ಪಾಡುವೆ ಬೊಕ ಒಂಜಿ ಅಟ್ಟಿ ಎಂಕ್ ಆಪುಜಿ ದೈಗದ ಪನ್ನಗ ಎಂಕ್ ಆನಿರ್ ದಿನಮುಟ್ಟಲ್ಲ ಪರ್ಫೆಕ್ಟ್ ಸಾರಿ ತೆರ್ನೆ ಬರ್ಪುಜಿ ಐಕ್ಯಾನು ಒಂಜಿ ಸೆರಗ್ ಪಾಡ್ನ ರಗ ಲೇಜಿ ಇಂಚ ಒಂಜಿ ಪಿನ್ ದಿಕ್ಕಾನು ಬೊಕ ಇಂಚ ಉಡ್ಪಿನಿ ನನ್ನ ಇಂಚ ಬಂದದು ಇಂಚ ಎದುರು ಪಾಡ್ನ ರಗ ಲೆಜ್ಜಿ ಅಂಚ ನಿಕ್ಲೆಗೆ ನೀ ಎಂಕ್ಲ ಒಂಜಿ
ಫ್ಯಾಮಿಲಿದ ಒಂಜಿ ಅವಂದೆತ್ತ ದೈವದ ನಾಗ ತಂಬಿಲ ಒಂದು ಪುರ ತೂಯರ ತಿಕ್ಕೊಡು ಓಕೆ ಯಾನು ಆಲ್ರೆಡಿ ರೆಡಿ ಆತೆ ನನ್ನ ಜೋಕುಲು ರೆಡಿ ಆಗುದು ತೂಲೆತ್ತೆ ಇಂಚ ಪಾಡಿಯಾನು ಒಂಜಿ ಅಟ್ಟಿ ಪಾಡಿಯಾನು ದಯಬಂಡ ಎನ್ನ ಕಣ್ಣನಿ ಬಂಡೇರು ಸೆರಗು ಫುಲ್ ಬುಡೋಚಿ ಬಕ್ಕಲ ಬೊಟ್ಟಿ ದೋಜಿ ಒಂದು ಬೊಟ್ಟಿ ದೋಜದ ಬಕ್ಕ ಸಪುರ ದೋಜಿನ ಆಡಲ ಎಂಚೆಲ್ಲ ಟ್ರೈ ಮಂತಾನು ಸರಿಯಾಜಿನ ಮಲ್ಲೇಜಿ ಅಣ್ಣ ಒಂಜಿ ಇಂಚ ಪಾಡಿ ಒಂಜಿ ಅಟ್ಟಿ ಪಾಡಿಯಾನು ಬಕ್ಕ ಒಂಜಿ ಇಂಚ ಒಯ್ತು ಕಟ್ಟನಂದ ಇಂಚ ಪಾಡ್ನಾಡು ಇತ್ತೆ ಅವು ಎನ್ನ ಮಗೆಲ್ಲ ಪಂಡೆ ಇತ್ತೆ ಪರ್ಫೆಕ್ಟ್ ಆನಂದು ಪಂಡೆ ಅಂಚ ಒಂದೊಂತೆ ಟ್ರಾನ್ಸ್ಪರೆಂಟ್ ಉಂಡು ಪಿಂಕ್ ಸಾರಿ ಅಂಚ ಒಂತೆ ಆಯ್ಪನೊಂದಿಲ್ಲ ಇದಾದ ಟ್ರಾನ್ಸ್ಪರೆಂಟ್ ಉಂಡು ಇತ್ತೆ ಒಂದು ಕಂಫರ್ಟೇಬಲ್ ಆಪುಂಡು ಈಜಿ ನನ್ನ ಸೆರಗು ಪತ್ತೊಂದು ಹೋಂಡ ಬ್ಯಾಗ್ಲ ಉಂಡು ಪಾಡ ಇಂಚ ಇಂಚ ಬಲಮೆ ಎನ್ನ ಸೋನೆಲ್ಲ ರೆಡಿ ಆತಿ ಬಲ ಎಂಗೆಲ್ಲ ಬಕ್ಕೊಂಜಿ ವೈಟ್ ಡ್ರೆಸ್ ಈ ಸಲ ಎಮ್ಮೆಗೆ ಈ ಟೈಪ್ ಡ್ರೆಸ್ ತೆತ್ತು ಕೊರ್ನಿ ಬ್ಯಾಗಿಂದ ಮನಗೆ ಒಂದೊಂದು ಥರ ಸೂಟೇಬಲ್ ಹಾಕೊಂಡು ಇಂಚೆನೆ ಸೇಮ್ ಎನ್ನ ಕಣ್ಣಣ್ಣೆಲ್ಲ ಉಂಡು ಅಂಚ ಎಮ್ಮೆಗ್ಲ ಒಂದು ಎಡ್ಡದು ಉಂಡು ಬೇಗ ಈ ಟೈಪ್ದ ತೆತ್ತು ಅಂಚ ಓಕೆ ಅಂಕಲ್ ನಾನು ರೆಡಿ ಅಯ್ಯ ನಾನು ಪಿದಾಡ್ನಿ ಚಲೋ ಅದೇ ಎಂಗಲ ಕುಟುಂಬದ ದೈವ ಹಾಂಡು ಪೂಜೆ ಪುರ ಹಾಂಡು ಎಂಕುಲು ಬನ್ನಾಗ ಲೇಟ್ ಆದಿತ್ತು ಅಂಚೆತ್ತೆ ನಾನು ಇದಕ್ಕೆ ದೀಕ ಬಂಡದು ನಾಗದಮ್ಮಿಲ ಒಂಜಿ ಕಟ್ಟಾಯನ ಎನ್ನ ಕೈಟು ಪುರ ಮಂಜಲ್ ಉಂಟುಲಗೆ ಅವು ಪ್ರಸಾದ ಮುಲ್ಪದ ಭಾರಿ ಶೋಕದ ಊರೊಂದು ಫುಲ್ಲು ಹಸಿರು ಹಸಿರು ವಾತಾವರಣ ಸಿಟಿ ಹಿಡ್ದು ಒಂತೆ ಪಿದೈ ಬನ್ನಾಗ ಇಂಚ ಪುರ ವಾತಾವರಣ ಪೂಯರ ತಿಕ್ಕುಂಟುಲ ಏತು ಶೋಕು ಅದನ್ನೇ ಗಾಳಿ ಪುರ ದೊಂಬಿತ್ತನಲ್ಲ ಗಾಳಿ ಎಡ್ಡೆ ಉಂಟು ಫುಲ್ ದೊಂಬು ಇತ್ತನಲ್ಲ ಈ ಊರುಡು ಶೋಕು ಗಾಳಿ ಬರ್ಕೊಂಡು ಹಸಿರು ಹಸಿರು ವಾತಾವರಣ ಉಸ್ತುವಾರಿ ಸಚಿವ ಪಲ್ನಿ ಪುಣ್ಯಮನವದ ಪಲ್ನಿ ವಿವರಣೆ ಕೊರ್ಲಿ
ಗುಂಡಿ ಪಣ್ಣವು ಪನ್ನೊಂದು ವರ್ಷ ಪಾಡೋಡು ದಯ ಪನ್ನೊಂಡ ತಿರುಪತಿಗೆ ಹೋಪಿನ ನಮ್ಮ ಕುಟುಂಬದ ತರೆ ಪುರ ಇಂಚ ಸರಿ ಉಪ್ಪೆರೆಗೋಸ್ಕರ ಅವೇನು ಪಾಡು ದುಂಬುದಕ್ಕೂ ಮಲ್ದಿನ ಅಂಚ ಪೂರೆಲ್ಲ ತರ ತರ ಪಾಡು ಅಂಚ ಊರೆಲ್ಲ ಕುಟುಂಬದಕ್ಕೂ ವರ್ಷಗೊಂದು ಸಲ ಒಟ್ಟಾಪಿಂದ ಪನ್ನೊಂಡು ಗುರ್ತದಿಕ್ಕೇರೆ ವರ್ಷ ನಮ್ಮ ಕುಟುಂಬದಕ್ಕೂ ಏರೇರು ಓದೋರು ವರ್ಷಕ್ಕೆ ಬರ್ತದ ಮಾತ್ರ ಗುರ್ತಾಪಿ ಅದಕ್ಕೋಸ್ಕರ ಒಂದು ದುಂಬುದಕ್ಕೂ ಮಲ್ದಿಂಗೆ ಪಂಡ ವರ್ಷದ ಒಂದು ಒಂಜಿ ದೈವದ ಒಂದು ಉಪ್ಪುನಾಗ ಪೂರ ಒಟ್ಟಾದ ಪರಿಚಯ ಆಗೋದು ಪಂಡದು ಇರೋದೆಲ್ಲ ಬಂದ್ರಂಡ ಬೈರ ಸೇರಿ ಶೂಡಿ ಪಾಡ್ ನೆಡ್ಡಾಣ್ ಮರಿ ಸೆಕೆ ಅತಿ ಸೆಕೆ ಜಿನಾ ರಕ್ಷಕ ಆಪತ್ ಬಾಂಧ ವೆಂಕಟರಮಣ ಪಾದಾರವಿಂದ ಗೋವಿಂದಾನಿ ಗೋವಿಂದ ವೆಂಕಟರಮಣ ಪಾದಾರವಿಂದ ಗೋವಿಂದಾನಿ ಗೋವಿಂದ ನಾರಾಯಣ ವೆಂಕಟರಮಣ ಪಾದಾರವಿಂದ ಗೋವಿಂದಾನಿ ಗೋವಿಂದ ತಿರುಪತಿ ವೆಂಕಟರಮಣ ಪಾದಾರವಿಂದ ಗೋವಿಂದಾನಿ ಗೋವಿಂದ ಶ್ರೀ ವೆಂಕಟರಮಣ ಪಾದಾರಂದಕ್ಕೆ ಗೋವಿಂದರಿ ಗೋವಿಂದ ಶ್ರೀ ವೆಂಕಟರಮಣ ಪಾದಾರಂದಕ್ಕೆ ಗೋವಿಂದರಿ ಗೋವಿಂದ ಗೋವಿಂದರಿ ಗೋವಿಂದ ಶ್ರೀ ವೆಂಕಟರಮಣ ಪಾದಾರಂದಕ್ಕೆ ಗೋವಿಂದರಿ ಗೋವಿಂದ ವೆಂಕಟರಮಣ ದೇವರ ಪಾದಾರಂದಕ್ಕೆ ಗೋವಿಂದರಿ ಗೋವಿಂದ ವೆಂಕಟರಮಣ ದೇವರ ಪಾದಾರಂದಕ್ಕೆ ಗೋವಿಂದರಿ ಗೋವಿಂದ ಗೋವಿಂದರಿ ಗೋವಿಂದ ಎಲ್ಲ ಎಕ್ಸಾಮ್ ದಾದ ಬರೀ ಎಲ್ಲ ರಜೆ ಎಲ್ಲ ರಜೆನ ಎಲ್ಲಂಜಿ ಅದಾದ ಬರೀ ಎಲ್ಲಂಜಿ ಎಕ್ಸಾಮ್ ರಂಜಿ ಬಾರಿ ಅಕೌಂಟ್ಸ್ ಎಲ್ಲನೇ ಕೋರ್ಸ್ ತುಲೆ ಬಾರಿ ಶೋಕದ ಸೀನರಿ ಮುಲ್ಪ ತುಲೆ ದುಂಬೆ ಎಂಕುಲುಂಡೆ ಈ ದೋಣಿಡ್ ಬರೋದು ಇತ್ತ ಬಿರಾವಡು ನೀ ಇಂಚೊಪ್ಪೋಡು ನೀರ್ದ ಕೈತ್ತಲ್ಲ ನಿಲ್ಲು ಪೋಡು ಅವಾಗ ಬಾರಿ ಶೋಕ್ ಏತ್ತು ಒಂದಿತ್ತಿನ ಟೆನ್ಷನ್ ಇತ್ತಿನಲ್ಲಿ ಪೂರ ಹೋಗು ಅಲ್ಲ ಬಿರಾವಡು ಅದನ್ನೇ ಸೆಕೆಗೆ ಪೂರ ಎಡ್ಡೆ ಅದ ನೀರಿಡು ಪೂರ ಗೊಬ್ಬರ ಪೂರ ಬಾರಿ ಶೋಕದ ಅದ ಬಿಜ್ಜು ನೀರಿಡು ಬಾರಿ ಶೋಕದ ಸೆಕೆದ ಡ್ಯಾಮ್ ಪೂರ ಗೊಬ್ಬರ ಅದ ದೋಣಿಡ್ ಬರೋದು ಇತ್ತು ಎಂಕುಲು ದುಂಬು ಅಲ್ತು ಅಂಚಿರ್ದು ಇಂಚಿದು ಕಲ್ಲು ಹಾಕೊಲಿ ಒಂದು ಅನ್ನ ಪ್ರಸಾದ ದಾದ ಬಲ್ಲೆ ದಾದ ಬಾಬು ದಾದ ಒನಶ್ ಬಂತಂದುಲ್ಲರು ರೈಸ್ ಬಕದಾದಿ ಕಜಿಪುದ ಪುದರ್ ಪಲ್ನಿ ದಾದಿ ಪಲ್ನಿ ಗೊತ್ತುಜಿ ನಾ ಮೆರ್ನ ಭಯಂಕರ ಸುಧಾರಟಿ ಯಾವುದು ಮೇನ್ ಹೆಂಗಲ್ಲ ಹೆಡ್ ಆಫ್ ದ ಡಿಪಾರ್ಟ್ಮೆಂಟ್ ಅಂದಲ್ಲ ಬಕ ನೆಕ್ಸ್ಟ್ ಉಸ್ತುವಾರಿ ಸಚಿವವೇ ಎನ್ನವತ್ತಿನ ಪೂರ ಬಲಿಪೇರ್ಬೇಕ ಭಾರಿ ಶೋಕದ ವನಸ್ಸು ನಾಗ ತಂಬಿಲ್ಲದ ಅಂಚೆನೆ ಕೂಡ ರಾತ್ರಿಗೆ ಬೂತುಗ ಅಗೆಲು ಸೇವೆ ಚೂಡಿದಾರ್ ಪಾಡಿ ಅದಾಗಂದು ಪನಗ ಸಾರಿ ಡಾತ್ ಕಂಫರ್ಟೇಬಲ್ ಆಪುಜೆಂಗ್ ಪಂಡ ರಾತ್ರಿಗೆ ಮಸ್ತ್ ಬರ್ತದೆ ಕುಲ್ಲೇರಪ್ಪಣದೆ ಅಂಚ ಬಕ ಶೆಕೆತ ಟೈಮಲ್ಲ ಜಾಸ್ತಿ ಅವು ಒಂಥರ ಇರಿಟೇಷನ್ ಹಾಕೊಂಡು ಶೆಕೆ ಅನಗ ಅಂಚ ಚೂಡಿದಾರನ ಬೆಸ್ಟ್ ಹಾಕೊಂಡು ಅಂಚ ಸೊ ಫ್ಯಾಮಿಲಿ ಸಮೇತ ಪಿರ ಎಂಕುಲು ಅಲ್ಪನೆ ಪೋಂದುಲ್ಲ ಮಧ್ಯಾಹ್ನದ ಪುರ್ತು ಅಲ್ಪ ವನಸುಬುರಾದ ಎಂಕುಲು ಮಾಮಿಲ್ಲಗ ಪೋಯ ಎನ್ನ ಕಣ್ಣನ ಪೆಲ್ಲಗ ಪೋಯ ಮೈತಿದಿನ ಪುರ ಪಾತೆದು ಮಾಮಿಡ ಪುರ ಪಾತೆದು ಮಸ್ತ್ ಖುಷಿಯಾಡು ಅಂಚ ಸೊ ಬೊಕ ಮೂಲಭೂತದಲ್ಪಲ್ಲ ವರ್ಷಗೊರ ಪೋಪಿನದ ಸೊ ಮಾತೆಲ್ಲ ಕುಟುಂಬದಕ್ಕೂ ಪುರ ಒಟ್ಟು ಸೇರ್ನಾಗ ಮಸ್ತ್ ಖುಷಿ ಆಪುಂಡು ಅಂಚ ಸೊ ಇತ್ತೆಂಕುಲು ಅಡಿಗೆ ಆನ್ ದ ವೇ ಪೋಂದುಲ್ಲ ಇನ್ನಿತ ಬ್ಲಾಗ್ ನಿನ್ನಿಕ್ಲೆಗ್ ಎಂಕಲಾನೆ ಕುಟುಂಬದ ಒಂಜಿ ಭೂತದ ಒಂಜಿ ತುಯೇರ ತಿಕ್ಕೊಂಡು ಆಂಡ ಎಂಕುಲು ರೀಚ್ ಆಯ ತುಲೆ ಮುಲ್ಪ ಕಂಡ ತುಲೆಗೆ ಈ ಶೂಕದ ಕಂಡ ಕಂಡ ಕಡೆ ನೀರ್ದ ಕಂಡ ಅದಾಣ ಹಂಚಿದ ಬಲ ಪುಯ್ ಬಲಮೆ ಏರು ಬಲ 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 ಶೋಕು ಕಂಡ ತುಲೆಗೆ ಹೆಂಚಿನ ಸೀನರಿ ಮಾರ ನೆಟೆದ
ಎತ್ತು ಹೋತೀನಿ ಚೆಂಡಿ ಎಕಡ್ಲ ನೀ ಸ್ಟೂಡಿಯೋ ಬಾರ್ದಿತ್ತೆ ಸಿಕ್ಕೆಪ್ಪು ನೀಡು ಉಂತರ ಪಂಜುರಿ ಐಕ್ ಬೈಯದ ಪನಿಯಾರ ಕೊಪ್ಪಿನ ಕೂಡ ಬಳಸದಿತ್ತು ಅಂಚೆನೆ ಹೊಟ್ಟೆಗೆ ಕೋರಿಗ ಒಂದು ಕಳಿಸದಿತ್ತು ಅಂಚೆನೆ ಹೋಮ ಕೂಡ ಮಲ್ತದು ಆಂಡೆ ಆಯ್ತಾ ಹೋಮ ಕೊಪ್ಪಿನ ಹೋಮ ಮಲ್ತದ ಅಂಚೆನೆ ಅವು ಒಂಟಿ ಬಂಜುರ್ಲಿ ಐತಲ್ಲ ಪನಿಯಾರ ಕೊಪ್ಪಿನ ಬಳಸದಾಂಡು ಐತಲ್ಲ ಬೈಯದ ತಂಬಿಲದ ಸೇರೆ ಅಂಚೆನೆ ಕಟ್ಟಿದೇವತೆ ಇದು ಸತ್ಯದೇವತೆಗಳು ಪನಿಯಾರ ಕೊಡ್ದಾಂಡು ಅಂಚನೆ ಐತಲ ಬೈಯದ ತಂಬಿಲದ ಪುರಾಣ ಅಂಚನೆ ಉಪ್ಪಿಟ್ಟು ಅಂಚನೆ ಕಲ್ಲುಟ್ಟಿ ಉಪ್ಪಿಟ್ಟು ಹಿರಿಯಚ್ಚೆ ಐತಲ ಬೈಯದ ತಂಬಿಲ ಸೇವೆ ಆಂಡು ಅಂಚನೆ ತಂಬಿಲ ಸೇವೆ ನೀರು ಮಲ್ತೊಂದುಲ್ಲೇರು ಸಂಕ್ರಾಂತಿ ಪ್ರತಿ ಸಂಕ್ರಾಂತಿಲ ವರ್ಷದಲ್ಲ ಐತ ಸೇವೆ ಮಾಡ್ಕೊಂಡು ಪೂಜಾರಿ ಮಲ್ತೊಂದು ಅಧಿಕಾರ ಉಪ್ಪುನ ಪಂಜುರ್ಲಿ ದೈವ ಜಾಗದ ಪಂಜುರ್ಲಿಂದ ಅಂತೀವಿ ಐಕಲ ಬೈಯದ ಸೇವೆ ತಂಬಿಲದ ಸೇವೆ ಮುಗಿಲಿ ಆಯ್ತಾ ಆಂಡು ಮಲ್ತದ್ದು ಒಂದು ಜಾಗದ ಅಧಿಕಾರದ ಜಾಗದ ಪಂಜುರ್ಲಿ ಇರದಾದ ಮತ್ತೊಂದು ಬರೋದಿಲ್ಲ ರೀ ಒಂದು ಕೋರಿ ಕೋರಿ ಎಂಚಿನಕ್ಕೆ ಇತ್ತೆ ನೆತ್ತದಾದ ಅಂತಾರೆ ಪಲ್ಯದ ಕೂಡ ಸೈತಿನಕ್ಕೆ ಬಲಸರ ಬಲಸು ಪದ್ನಾಜೀರೆ ಬಲಸು ಒಂಜಿ ನಮ್ಮ ತಾಟಿಲ ಕೋಣೆ ದೇವತೆ ಕೋರಿ ಬೈಯ ಅಂಡೆ ಕೂಡ ಒಂದು ಮಾತ 50 ಕಿಲೋ ಕೋರಿ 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 ಆತಂಡು ನಾನೇ ಕೋರಿ ಸಿಕ್ಕ ಅವಲಿತ ಪದ್ನಾಜಿ ಇರದಿ ಇದು ಬಲಸೆರ ಉಂಡು ಐದು ಬೊಕ್ಕ ಮಾತೇರ್ಲ ಒಂಜಿ ಉಂಟು ಸೇರುದು ಮಾತೇರಕ್ಲ ಒಗ್ಗರಣೆಗೆ ದೀತ ಒಂದು ನಾನೆಲ್ಲ ಕೋರಿ ಉಂಡ ಕಟ್ ಮಾಡ್ತಾರೆ ನೀತ ಪೂರದ ಪ್ರೋಗ್ರಾಮ್ ಒಣಸದ ಪೂರ ಮೇರೆ ಮಲ್ದಿನಿ ಊರ್ದಾರ ಕಡಂದಲದಾರ ಧ್ಯಾನೆಲ್ಲ ತೊಂದು ಬೈದಿನಾರೆ ಅಂಚಾದ ಇನ್ನಿದ ಪೂರ ಮಧ್ಯಾಹ್ನ ಒಣಸ ಎಂಚೆ ಆಯ್ತದೆ ಇಂತ ಒಂದು ತೂಲೆ ಕೋರಿ ಸುಕ್ಕ ತಿಂದು ಬೊಕ್ಕ ಪನ್ಲೆ ಎಂಚ ಬಣ್ಣದು ಮೇರೆ ಒಂಜಿ ಫೇಮಸ್ ಅಡಿಗೆ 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 ವನಸಿಗೆ ತುಲೆ ಇತ್ತೆ ಪೂರ ಚೇರ್ ಪೂರ ಸೆಟ್ ಅದು ಉಂಡಿತ್ತೆ ಒಂತೆ ಕೊಡ್ತದು ವನಸಿಗೆ ಕೋರಿ ಪೂರ ಕಟ್ ಮಂತು ನಿತ್ತಿರತ್ತ ಅವು ಪೂರ ಈ ಪ್ರಶ್ನೆಗೆ ಏನೊಂದು ಇತ್ತದ ಅವು ಕೋರಿ ದ್ಯಾಗ ಕಟ್ ಮಾಡ್ಕೊಂಡು ದಾದ ಅಂತ ದಾದ ಅಂಡ ನೀನು ಎಂಚಾಂಡು ಕಟ್ ಮಾಡ್ಕೊಂಡು ಖುಷಿ ಅಂಡ ಇತ್ತೆ ಅವನು ಕಟ್ ಮಾಡ್ತದ್ದು ದಾದ ಅನ್ಪೇರು ಕೋರಿನ ಕಟ್ ಮಾಡ್ಕೊಂಡು ತುಯ್ಯತ್ತ ಅವನಿತ್ತೆ ದಾದ ಅನ್ಪುನ್ಗೆ ಕೋರಿನ ಕ್ಲೀನ್ ಮಾಡ್ತದ್ದು ಬಕ್ಕ ದಾದ ಅನ್ಪುಂಡು ಇಬೇಂಜಿ ಪೋದೊಂಜಿ ರಡ್ಡುವರತ್ತು ಇತ್ತೆ ಎಂಕ್ಲ ಬಬ್ಲು ಬತ್ತಿನ ದಿನನೇ ಇಂಬೇಂಜಿ ಮಕ್ಕಳು ರಡ್ಡು ಜನಲ್ಲ ಜಿಮ್ಗೆ ಜಾಯಿನ್ ಆಗ್ತೀನಿ ರಡ್ಡು ತಿಂಗಳ ಒಂದು ಬರ್ತೇನೆ ಐಡ್ದಕ್ಕೆ ಇತ್ತೆ ಇಂಬೆ ಒಂಜಿ ಇತ್ತು ನೀ ಚೂರು ಮಸಲ್ಸ್ ಬರೋದು ಉಂಡೆ ಇಲ್ಲಿಯ ಮಗನಲ್ಲ ಮಲ್ಲ ಮಗನಲ್ಲ ಇತ್ತೆ ಪೂರ ಗಡಿ ತಂದೆ ನಾನು ಸ್ಲೀವ್ಲೆಸ್ ಮಾಡುವೆ ಅಂದು ಟೀ ಶರ್ಟ್ ಮಸಲ್ಸ್ ಅಂದು ಸ್ಲೀವ್ಲೆಸ್ ಉಂಡಿತ್ತೆ ಇತ್ತೆ ಅವೇನು ದೆಪ್ಪಡಗೇನು ಉಂಡು ಕೋಟು ದೆಪ್ಪಡ ಅಂತ ಇಂಟರ್ನೆಟ್ ಏರೆಲ್ಲ ದಿಕ್ಕುಜಿಗೆ ಇಮ್ಮೆ ದಿಕ್ಕುಂಡಿ ಅವು ಇದಾದ ಸ್ಪೆಷಲ್ ಫೀಚರ್ ಪಾಡ್ದನ ಯಾನ ನೆಟ್ ಆನ್ ದಿಪ್ಲಕ್ಕ ಇಜ್ಜೆ ಪಕ್ಕ ಬ್ಯಾಟ್ರಿ ಲೋ ಅಣ್ಣ ಪಕ್ಕ ಕ್ಯಾಮರಾ ಕ್ಯಾಪ್ಚರ್ ಮಾಡ್ತಿಲ್ಲ ಅಪ್ಪಜಿ ಅದಕ್ಕೋಸ್ಕರ ನೆಟ್ ಆನ್ ದಿಪ್ಪಿಜಿ ಚಾರ್ಜ್ ಇಜ್ಜಿ ಎಡ್ಡೆ ತಿಂಗ್ ಮೇನ ಬಿಜ್ಜುನ ಚಾರ್ಜ್ ಇಜ್ಜಿಗೆ ಇತ್ತೆ ಐ ಕಡೆ 14% ಇತ್ತನದ ಕುಟುಂಬಡ ಆಪಿನ ವರ್ಷಂ ಪ್ರತಿ ಆಪಿನ ಪದ್ನಾಜೀರೆ ಸೈತಿನಕ್ಲೆ ಬಳಸುನಂಚಿನ ನೆಟ್ ಏನು ನಮ್ಮ ದುಂಬು ಈ ವರ್ಷ ತೀರ್ಬೋತೆಲ್ಲ ಅಕ್ಲೆ ಮೂಜಿ ಜನ ಸೇರ್ಸಾರ 14 ಅಕ್ಲೆ ಸೇರ್ಸಾರ
ಐಗ ಅಕಲ ನಮ್ಮ ಪ್ರಾರ್ಥನೆ ಅಂದ್ರು ಅಕಲ ಆತ್ಮಗ ಶಾಂತಿ ತಿಕ್ಕದು ನಮಗ ಅಕಲ ಪಿರೋಡ್ದು ಹಿರಿಯಕ್ಲೆನ ಆಶೀರ್ವಾದ ಕೊಡು ಪಡೆದು ನಮ್ಮ ಪ್ರಾರ್ಥನೆ ಅಂತದ್ದು ಅಕ್ಲಿಗೆ ಒಂದು ಬಲಸ ದಿಕ್ಕಿನ ಕ್ರಮ ನಮ್ಮೆಡೆತ್ತು ನಮ್ಮ ಹಿಂದೂ ಸಂಪ್ರದಾಯ ಪೂರ್ವ ನೆಟ್ಟಲ ಇತ್ತಿ ನಾವು ವರ್ಷದ ದಿನ ಒಂಜಿ ಆಟಿದಾಗೆಲ್ಲ ಒಂಜಿ ನಮ್ಮ ಪದ್ನಾಜೀರೆ ಬಲಸು ಮಂಚಿನ ಕಾರ್ಯಕ್ರಮ ಕೈ ಮುಗಿದು ಕೈ ಮುಗಿದು ಅಮ್ಮನ ಸ್ವಲ್ಪ ಟೇಬಲ್ ಒನಸ ಮೆರ್ನ ಉಂದಿಟ್ಟು ನೆಟ್ಟು ಸುಧಾರಟ್ಟಿಗೆ ಬಣ್ಣ ಎಂಗ್ಲೆ ಬೇಗ ಬೋರ್ಡ್ ಬಂದು ಅಂಚ ಮಮತಕ್ಕ ರಪ ರಪ ಅಂದು ಸುಧಾರಟ್ಟಿಗೆ ಮಂತೊಂದು ಅಂಚಂದೆ ಎಟ್ಟು ಥ್ಯಾಂಕ್ ಯು ಸೋ ಮಚ್ ಇರ್ನೊಂಜಿ ಸುಧಾರಟ್ಟಿಗೆ ಸ್ಪೀಡ್ ಅದು ಸ್ವಲ್ಪ ಆಮೇಲೆ ಟೇಬಲ್ ಮಸ್ತ್ ಜನ ಉಳ್ಳೇರು ಅಂಚ ಒಂದೆಟ್ಟು ಒನಸ ಸಾರು ಆಂಡು ನೆತ್ತಾನ ಆಂಡು ವನಸ್ಪುರ ಆಂಡು ಎನ್ನೊಂಜಿ ಶೀ ಒಂದೊಂಜಿ ಇಂಚಿನ ಮಾರು ನಿತ್ತರು ಕುರ್ಕುರು ಮಾಮಲ ಕದೋದಿನ ಆಂಡು ಬಾರಿ ಶೋಕದ ಸುಧಾರಟ್ಟಿಗೆ ಮಂತೇರು ಒಂಜಿ ಈ ಮೇಟು ಒಂಜಿ ಪಿರೋದ ಮೇಟು ಒಂಜಿ ರಬಕ್ಕಂದು ಒಂಜಿ ಸ್ಪೀಡ್ ಆಂಡು ವನಸ್ ಅಂಚ ಸೊ ವಿಡಿಯೋ ಎಡಿಗೆ ಎಂಡ್ ಮಂತೋದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರು ಅಕ್ಲೆ ಮಾತೆರೆಗ್ಲೆನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಎಸ್ ಚಲೋ